Audio Jungle. Audio Jungle. ಹಾಯ್ ಗಾಯ್ಸ್, ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ಅಂಚೆ ನಮ್ಮ ಎಗ್ ಚಿಲ್ಲಿ ಮಸಾಲ ಮಲ್ಪುಗೈನಿ ಎಡ್ಡೆ ಆಪುಂಡು ಬೇಗ ಆಪುಂಡು. ಐಕ್ ಮಸಾಲೆ ದಾದ ಪೂರ ಬೂಡು ಪಂಡ 2 ಸ್ಪೂನ್ ಗರಂ ಮಸಾಲ, 2 ಸ್ಪೂನ್ ಕೊತ್ತಂಬರಿ ಪೊಡಿ, ಅಂಚೆನೆ 1 ಸ್ಪೂನ್ ಮಂಜಲ್, 2 ಸ್ಪೂನ್ ಖಾರ ಮುಂಚಿದ ಪೊಡಿ ಖಾರಗ್ ಬೊಕ 2 ಸ್ಪೂನ್ ಬಫತ್, ಅಂಚೆನೆ ತಾರೆ ದಪ್ಪೀರ್ ಒಂಜಿ ಅರ್ಧ ಕಪ್ ದಾತ್ ಕೊತ್ತಂಬರಿ ಸೊಪ್ಪು. ಅಂಚೆನೆ ಫಸ್ಟ್ ಒಗ್ಗರ್ನೆಗ್ 2 ಕಾಯಿ ಮುಂಚಿ, 2 ಟೊಮೆಟೊ, 2 ನೀರುಳ್ಳಿ ಒಂತೆ ಬೆಳ್ಳುಳ್ಳಿ 4 ತೆತ್ತಿದ ಎಗ್. ಗೊತ್ತಾಯಿಜಿಂಡ ಐಟಮ್ ಗೊತ್ತಾಯಿಜಿಂಡ ಚೆಕ್ ಮನ್ಪ್ಲೆ ಡಿಸ್ಕ್ರಿಪ್ಷನ್ ಉಂಡು ಏತ್ ಪಾಡೋಡು ಪಂದ್. ಫಸ್ಟ್ ಬನಾಲೆಗ್ ಒಂಜಿ 2 ಸ್ಪೂನ್ ಎಣ್ಣೆ ಪಾಡ್ದು ಅವು ಬೆಚ್ಚ ಇಕ್ಕೊಂಡು ಐಕ್ ಅರ್ಧ ಸ್ಪೂನು ಸಾಸಿವೆ ಮತ್ತು 1 ಸ್ಪೂನು ಜೀರಿಗೆ ಪಾಡ್ಲೆ. ಮಸಾಲೆ ಫ್ರೈ ಆಯಿತು, ಕಮ್ಮಿ ಆಯಿತು, ಒಂಚೂರು ಅರ್ಧ ಲಿಂಬು ಪಾಡ್ಲೆ, ಲಿಂಬು ರಸ ಟೇಸ್ಟ್ ಮಾಡಿ.